Hi guys. Hi guys. ಇಸೆ ವಿಷಯತ್ತೆ ಕಾಡು ನಮ್ಮನಿ ಇತ್ತೆ ಒಂಜಿ ಕಾಡು ಪೋಂದುಲ್ಲ ಪಿರ ಒಂಜಿ ಮಲ್ಲ ಕಾಡು ಒಂಜೊಂದುಂಡು. ಐದು ಲಂಚ್ ಬಾರಂಡು. ಪ್ರಾಣಿಲು ಮತ್ತೆ ಎಂಚಿನ ಉಂಡು ಒಂದು ಒಂಜಿ ವಿಡಿಯೋ ವಿಡಿಯೋ ಮಲ್ಪು ಪಾಡ್ಪ ಎಂಕ್ಲ. ಲಾಗ್ ಮಲ್ಪೊಡು ಲಾಗ್. ವಿಡಿಯೋ ಪಾಡ್ಪ ಫುಲ್. ಇತ್ತೆ ಪಿದಾಡಿಯ ಮುಲ್ಪ ಎಂಕ್ಲ ಒಂಜಿ ಮರತ ಮುದೆಲ್ಟುಲ್ಲ ಮುಲ್ಪ. ಎಂಕ್ಲ ಇತ್ತೆ ಮುಜ್ಜೆ ಜನ. ಅಂಚನೆ ಮುಜ್ಜನ ಒಟ್ಟಿಗೆ ಪೋದು ಬರ್ಪ. ನಾಯಿಲ ಒಟ್ಟಿಗೆ. ಒಟ್ಟಿಗೆ ಪೋದು ಬರ್ಪ ದಾದ ಮಾತ ಉಂಡೊಂದು. ನಿಕ್ಲೆ ವಿಡಿಯೋ ತೋಲಿ. ಎಸ್ ಇತ್ತೆ ಪಿದಾಡಿಯ. ಹೂವೆ ಬಾರಿ ಕಮ್ಮಿ ಅದೊಂದು ಕೇಪುಲ್ದ. ಕೇಪುಲ. ಈ ದೇವರಿಗೆ ಪೂರ ದೀಪ. ದೇವರಿಗೆ ಪೂರ ದೀಪ. ದೈವಲ್ನ ನಿಕ್ ಪೂ ಪಾಡ್ಯರ ಪೂರ ಉಂದು. ಪಿದಾಡ ಕತ. ತುಕ ದಾದ ಪೂರ ಉಂಡು. ಕ್ಯಾಮೆರಾದ ಪಿರ ಉಲ್ಲಿ. ಅಂಚ ನಾಯಿ ಉಂಡು ನಮ್ಮ. ಯಾನ್ ತೋಜೆ. ನಾಯಿ ಬರ್ಪುಜಿ ಅಲ್ಪ ಪಿರವು ಬಾಕಿ ಅದು. ನಾಯಿ ಬರಂದು. ಒಯ್ಟೆ ಪೋಪುನ? ಕಾಡುದ ಪುದರ್ ಎಂಚ? ಪುದರ್ ಗೊತ್ತಿಜ್ಜಿ. ಇತ್ತೆ ನೆಟ್ಟೆ ಪೋದು ಇಂಕ್ಲೆ ಮಸ್ತ್ ಪಾರು. ನಂಗಿತ್ತೆ ರೋಡ್ ಉಂಡು. ನೆಟ್ಟೆ ಪೋದು. నువ్వు ಓಡಿ ಉಂಟ ಪೋಪುಂಡು ಗೊತ್ತು. ನೆಟ್ಟೆ ನೆಟ್ಟೆ ನಾನು ಕನ್ಫ್ಯೂಸ್. ನೆಟ್ಟೆಲ್ಲ ಒಂಜಿ ರೋಡ್ ಉಂಡು, ನೆಟ್ಟೆ ಒಂಜಿ ರೋಡ್ ಉಂಡು. ಏ ಮೇನ್ ರೋಡ್ ಉಂದು. ಇಂಚ ನಮ್ಮ ಇತ್ತೆ ಒಯ್ಟೆ ಪೋವೊಂದು ಐತೆ. ಮುಲ್ಪನೆ ಕನ್ಫ್ಯೂಸ್. ಮ್ಯಾಪ್ ಪಾಡ್ಗಂಡ ಮ್ಯಾಪ್ ಇಜ್ಜಿ ಮುಲ್ಪ. ಅಂತೆ. ನೆಟ್ವರ್ಕ್ ಉಂಡು ತುಕ. ಅಲ್ಪ ಏರ ನಾನು ಕೀರಂಗನ. ಮುಲ್ಪ ಏರಡಕ್ಕೆ. ಮಸ್ತ್ ಜನ ಪೋಪೆ. ಮುಲ್ಪ ಏರಡಕ್ಕೆ ಏನ್ ಏರಡ. ಮಸ್ತ್ ಜನ ಪೋನು. ಪೇರ್ಲ ಉಲ್ಲೇರ. ಮ್ಯಾಪ್ ತೂಕ, ನೆಟ್ವರ್ಕ್ ಇಜ್ಜಿಯಾ? ಈಡೆ ಮಸ್ತ್ ಜನ ಪೋನು ಪೆರಿಗೆ ಕಾಡುಗೆ. ಅಂಡ ಕೆಲವನ್ ಪಿರ ಬಾರಿ ಡೇಂಜರ್ ಕಾಡು ಇತ್ತೆ ನಮ್ಮ. ಡೇಂಜರ್ ಅನ್ನು ಪಂಡ ಒಂತೇರು ದುಂಬೆ. ಅಂದ. ಈ ನೆಟ್ವರ್ಕ್. ಡೇಂಜರ್ ಅನ್ನು ಪಂಡ ಒಂತೇರು ದಾಯ್ತ ಉಂಡು ತುಕ ಡೇಂಜರ್ ಅಂದ್ರೆ ದಾಯ್ತ ಉಂಡು. ಇದು ನಮ್ಮ ಒಂಜಿ ಚಾಯ್ಸ್ ಅಂತ. ನಮ್ಮ ಮುಜ್ಜನ ಇಜ್ಜನ. ರಡ್ಡ್ ಸಾದಿದೆ ಮುಜ್ಜನ ಹೋಯ್ತೆ ಪೋಯ್. ನಮ್ಮ ಒಂಜಿ ಕಾಯಿನ್ ಉಂಡ. ಮಾತ ಒಂಜಿ ಕಾಯಿನ್. ಕಾಯಿನ್ ಉಂಡ. ಕಾಯಿನ್ ಇಜ್ಜಿ. ಇರೆ ಬಾಡ್ಕ ತುಕ. ಇರ ಬಾರ್ದು. ಮೆಂಚಿಗೆ ಮೆಂಚಿಗೆ. ಈ ದೇವರೇ ಈ ರಕ್ಷಣೆ. ಎಡ್ಡೆ ಸಾರಿ ತೂಪನೆ. ಎಡ್ಡೆ ಇಂಗ್ ಹಾದಿ ಇಪ್ಪುನಗ. ಇತ್ತೆ ನೆಟ್ಟೆನ ನೆಟ್ಟೆನ ಅಂದ್ ನಮಕ್ ಈ ರೆಟ್ ಗೊತ್ತಾವಡು ಇಂಕ್ಲೆಗ್. ಆಯ್ತು ಓ ಓ. ಉಂದು ಮೆಳಕನೆ ಬುರ್ನ ಇಂಚಿ ನಂಡ ಇಂಚಿ ಬರಪುಂಡು ಲೆಫ್ಟ್ ಉಂದು ನಮಗೆ ಇತ್ತೆ ಲೆಫ್ಟ್ ರೈಟ್. ಉಂದು ಲೆಫ್ಟ್ ಇತ್ತೆ ನಮ್ಮ ಲೆಫ್ಟ್. ಲೆಫ್ಟ್ ಗಾಪುನ ಲೆಫ್ಟ್ ಗಂಡ ಇಂಚ ಬುರುಡು. ಮಲಕನೆ. ಇಂಚ ಸ್ಟ್ರೈಟ್ ಅಂಡ ಇಂಚ ಬುರುಡು. ಕಂಕನೆ ಅವರು. ಪಾಪ. ಹೌದಾನೆ ಇಂಚ ಬುರುಡು ಇಂಚಿ. ಅಂಚಿ ಬುರುನಿ. ಇಂಚ ಬುರುನ ಕ್ರಾಸ್ ಸ್ಟ್ರೈಟ್ ಬುರ್ತಿಜಿ. ಅಂಚಿಗೆ. ಅಂಚಿ. ಬೇರೆ ಸಾಧ್ಯನ ತುಕ ಬಲೆ. ನಮ್ಮ ಲೆಫ್ಟಿಗೆ ಪೋಯಿ ಅದಲ್ಲ ಆಪುಜಿ. ಒರೇ ಒಂಜೊಂದು ಕಡೆ ಪೋಪುನ ಬೋರ್ಚಿ ಒಟ್ಟಿಗೆ ಬೋಡು ಪೋಯಿನ ತುಕ. ನೆಟ್ಟೆ ಅಂಚ ಗಾಳಿ. ನೆಟ್ಟೆ ಪೋಯ್ ಮಾರೆ. ಪೋಯಿಯಾ. ಇತ್ತೆ ಅಂಚಿ ಪೋಯಿ ಅಂಚಿ ಪೋಯಿ ಇನ್ನ ಅಲ್ಲಿ ಅಲ್ಲಿ ಇಂಚ ರೋಡ್ ಉಂಡತೆ. ಉಂಡತ ಸಾದಿ ನೆಟ್ಟೆ ತೂಲ ಬಲ್ಲೆ ಮಾರೆ. ನಿಕ್ಲು ಒರಿಯರಿ ಒಂಜೊಂದು ಕಡೆ ಒಂದು ಓಡಿ ಹೋಗು. ಮ್ಯಾಪ್ ಮಾಡಿ ನೆಟ್ವರ್ಕ್ ಇಜ್ಜಿ ಮಾರೆ. ಇಂದ ತೂಲ ನೆಟ್ವರ್ಕ್ ಆಂಡ್ ಆಂಡ್ ಬಲ. ಆಂಡ್ ಇತ್ತೆ ಒಯ್ಟೆ ಪೋಯಿ. ಪೋಯ್ ಈ ಹೋಯ್ತೆ. ಪೋಯ್ ಪೋಯ್ ಹಾ ಒಯ್ಟೆಲ್ಲ ಪೋಯ್ ಪೋಯ್ ಹಾ ಎಂಚಿನ ಬಾತಿರ್ ನಂಚ. ನಮ್ಮ ನಿಟ್ಟೆ. ಪಿದಾರ್ನಾಗನೆ ಬೆಚ್ಚಲ ಕೇರ. I ಪಂಚನೆ ದಯವು ಓಡಿ. ಪೋಯ್ ಪೋಯ್ ಅನ್ ಬರೋರ್ ನಂಡ ಮುಂದೆ ಬರೀರ ನಂಚ. ಯಾನ್ ಬಂದೆ ತಂದ ಹೋಯ್ತದ ಆಯ್ತು. ಆಯ್ತು ಆಯ್ತು ಅಂಚ ಹೋಗುನೆ ಸುರುಟೆ ಪಿದಾರ್ನಾಗದ ಇಂಚ ಅಂತಂದು ಇಂಚ ಆಯ್ತಾ ಆಯ್ತು. ಅವ ಆಯ್ನ ದೀಪ ಪಕ್ಕ. ನೆಟ್ಟೆನಾರ ಪೋಯ್ನಿ ನೆಟ್ಟೆನಾತ. ಆಯ್ತು ಆಯ್ತು ಒಂಜಿ ಮರ್ಲಿಲ್ಲ ಕಾಣೆ ಆಗ ಬೆಚ್ಚ ಆಪುನೆ ಎಂತ ಆಯ್ತಲ್ಲ ಬನ್ನಿ. ಡೇಂಜರ್ ಪುಡಿಯ ನಂಚದಾಯ್ತು. ಅಂದ್ರೆ ಒಯ್ಟೆ ಬೋತೇನೆ ಇಂಚ ಗೊತ್ತಾಪುನತ್ತೆ. ನಮ್ಮ ಪಕ್ಕಡೆ ಆನ್ಲೆ ತೊಂದ ನಮ್ಮೈತೆ. ಪೋಯ್ ಪೋಯ್ ಮುಂದೆನೆ ಪೋತೀನಿ ಮುಂದೆ ಬಲ್ಲ ಪಡಿ ಆತನ ನೆಟ್ಟೆನೆ ಪೋತೀನಿ. ತುಕ ಮೊಬೈಲ್ ಬರಿ ಆನ್ ಪತ್ತೊಂದು. ಹಾಂ ಯಾನ್ ತುಂಬ ಹೋಗ್ಬೇಕು. ಈ ಪೋಲ ನೀವು ಓಡಿಂದು ನಾಡಿನ ಮೇಲೆ. ಆಯ್ತಮ್ಮ. ದಂಡಿ ಆಗಿದೆ. ಅಂದ. ದಂಡಿ ಮುಖ ಮಿಸ್ಟಿ ಪಾರ ಚಾನ್ಸ್ ಇಜ್ಜಿ ಒಟ್ಟೆ ಹೋದಿ ನೆಟ್ಟೆ ಹೋದಿ. ದಾದ ಮನ್ಸಿನ ಐತೆ. ಈ ಬಲ್ಲೆರೆ ಒಟ್ಟೆನು ಹೋಗೋಣ ಎಂಚ ಬರ್ತಾ. ನಾನು ವಿಡಿಯೋ ಉಂಟು ಕಟ. ಓಡಿ ಹೋಗಿತ್ತು. ಏ ದಾದೆ ಏ ಏ ದಾಯ್ತೆ ಏ ದಾಯ್ತೆ ಮಾರೆ. ಈ ಓಟಿ ಮತ್ತೆ. ದಾಯ್ತೆ ಈ ದಾಯ್ತೆ ಮಾರೆ ತುಂಬೆ ಬರೋರ್ಚಿ ಬಂದೈತೆ ನಿಮಗೆ. ಅಂದ್ರೆ ಎಂಕ್ಲೆ ದುಂಬ. ಗೊತ್ತು ಮಾರೆ ಎಂಕ್ಲೆ. ಇತ್ತದ ಬತ್ತನ ಅಂಚಿರ್ತಿ ಈ ಮುಪ್ಪ ದುಂಬು. ಇಜ್ಜಿ ಮಾರೆ ಬೋಡಂಡ ನಿಕ್ಕೆ ವಿಡಿಯೋ ತೂಪವೆ ನಿಕ್ ಬೋಡಂಡ ಇದು ದಾಯ್ತೆ ನಿನ್ನ ಕಾಮಿಡಿ ಬೋಡ್ತಿ ಮಾರೆ ಇಂದ ಮಾರೆ ಓ ಇಂದ ಸಿಗರೇಟ್ ಬೋಡಂದ್ ಕೇಂದ್ರ ಬೋಡ್ಚಿ ಬಂಡೆ ಇಂದ ಮಾರೆ ಓ ಅಂಡ್ ಜಗಳ ಅಂತ ನೋಡ್ಜಿ ಅಪ್ಪ ಯಾನ್ ಪೋಪೆ ಅಂಡ್ ನಿನ್ನ ಮೊಬೈಲ್ ಈ ಪತ್ತೊಂದು ಯಾನ್ ಪೋಪೆ ಅಪ್ಪ ಏರ್ ಬರ್ತನೆ ಈ ಅತ್ತಂದ ಏರ್ ಬರ್ತನೆ ಇನ್ನ ಕುಳ್ಳೆ ಬರ್ತದೆ ಕೂದಲೇ ನಂಗೆ ಗೊತ್ತು ಜೌಪುರ ಗೊತ್ತು ಜಂಕ್ಲ ಬತ್ತಿ ಇನ್ನದ ಒಟ್ಟಿಗೆ ಪನ್ಪುನಗೆ ವಿಷಯ ವಿಷಯ ಕಾಡು ನಂಗೆ ಗೊತ್ತುಜ್ಜಿ ಓದು ರೋಡ್ ಬರ್ತದ ಇತ್ತೆ ಬತ್ತಿನ ಇಟ್ಟೆ ಅಂದ್ರೆ ಗೊತ್ತುಜ್ಜಿ ನಂಗೆ ಪೋನ ಕಾಣ್ಲ ಒಟ್ಟಿಗೆ ಹೋಯ್ತಿರ್ಕ ಪಕ್ಕಡೆ ಇಂದ ಯಾನ್ ಪೋಪೆ ನಿಕ್ಕಿ ಬರೋ ಚಾಂಡ್ ಯಾನ್ ಪೋಪೆ ಯಾನ್ ಪೋಪೆ ಪಗ ಒಟ್ಟಿಗೆ ನನ್ನ ನನ್ನ ದುಂಬು ಪೋಪುನೆ ಬರ್ಚಿ ನಮ್ಮ ಇಲ್ಲಡಿ ಪೋಯ್ ಮಾರೆ ಪೋಪುನೆ ಬರ್ಚಿ. ಬೋರ್ಚಿ ದಾಯ್ತು ದಾಯ್ತು ಅವನುಂಡು ಒರಿ ಒರಿ ಒಂಜೊಂದು ದಿಕ್ಕಡೆ ಬಾರ್ನಂಟ ಈಗಿನ ನಮ್ಮ ಇಲ್ಲ ಅಡಿಗೆ ಬೈ ಓದ್ತಿ ತೆಂಕ್ಲ ಕಾಡಿಗೆ ಹೋಗ್ನ ಕ್ಯಾನ್ಸಲ್ ಬಂದು ಆಯ್ತಾ ಆಯ್ತು ಮಾರೆ ವಿಡಿಯೋ ಅಂತ ಚೂರು ಆ ವಿಡಿಯೋ ಅನ್ಪು ಎಂಕ್ಲಾಗಿತ್ತೆ ನೆಟ ಒಯ್ಟು ಪೋಪುನ ಹೆಂಗ್ ಗೊತ್ತಾಬ್ಜು ದಾಯ್ತು ಮಂತ ದಾಯ್ತು ಕೆಲ ವಿಷಯ ಆಂಡ ಇಂದ ಆಯ್ತಾ ದಾಯ್ತ ಗೊತ್ತುಜಿ ಇತ್ತೆ ಪೋಯಾತ ನಮ್ಮ ಆಂಡ ನಮ್ಮ ಇಲ್ಲ ರೇ ಹೋಯ್ತಾ ಓವ್ಲ ಬರ್ಚಿ ಅನಿತೆ ಬತ್ತಿನ ವಿಟ್ಟನ ಗೊತ್ತುಂಡ ಏರೆ ಕಾಣ್ಲ ಬತ್ತಿನ ವಿಟ್ಟನ ಗೊತ್ತುಂಡ ನೆಟ್ಟೆ ಬತ್ತಿನ ಈ ಯಾನ್ ಮುಪ್ಪರ್ತೆ ಬತ್ತೆ ಆ ಏರ್ ನಿನ್ನ ಮೊಬೈಲ್ ರೇಂಜ್ ಇಂಡೋಕಲ್ಲ ಫಸ್ಟ್ ಪಾಲ ಅನ್ಕೊಂತು ಫೋನ್ ದೆಪ್ಪು ಫೋನ್ ದೆಪ್ಪು ಪಾಲ ಫೋನ್ ಅನ್ಕೊಂಡು ಒಂದು ಆ ಸುಜಿತ್ ಫೋನ್ ಅನ್ಕು ಇಜ್ಜೆ ದಾಯ್ತು ಮನ್ ಆಗ ಗೊತ್ತುನದ ಮುಲ್ತ ಬಗ್ಗೆ ಆಗ ಕೇನು ಕೇನು ಸುಜಿತ್ರಿಗೆ ಇಜ್ಜಿ ಮಾರೆ ನೆಟ್ವರ್ಕ್ ಇಜ್ಜಿಯಾ ಅವಳನ್ನ ಮರಕ್ಕೆ ಮಿನಿ ಬರ್ತು ಮಾರೆ ರೇಂಜ್ ದಿಕ್ಕೊಳದಲ್ಲ ದಾಚ ಬೆಚ್ಚದಾಗಲೇ ಕಾಣ್ತಾನೆ ಮಾರೆ ಬೆಚ್ಚ ದಕ್ಕಲಕ್ಕೆ ಎಂಕ್ಲ ಸರಿಟೆ ದಾದ ಮನ್ಪುನ ಗೊತ್ತಾಗ್ಜಿ ಗೈಸ್ ಕೂಡ ಅವಳು ಫುಲ್ ಕಾಡು ಉಂಡು ತೋಲಿ ತಿಕ್ಕೊಂಡ ಇಜ್ಜೆ ತಿಕ್ಕೊಂಡ ಏ ಪೋರ್ಚಿ ಮಾರೆ ನಾನಲ್ಲ ಗೊತ್ತು ಯಾನು ಇಲ್ಲ ತಿಕ್ಕೊಂಡ ದಾಯಿ ಬತ್ತಂದ ಅವನು ಫೋನೆ ಪೂಪುಜಿ ನೆಟ್ವರ್ಕ್ ಇಜ್ಜಿ ಶೇ ಏಡಕ್ಕೆ ಏನು ನನ್ನ ಮುಳ್ಳು ಇನ್ನು ಇಲ್ಲ ಲಜ್ಜೆ ಮಾರೆ ವೀಡಿಯೋ ವೀಡಿಯೋ ಸ್ಟಕ್ ಅಂತಾರೆ ದಾಯಿ ಮನ್ಪು ಏ ಇಂದ ಪೋಡಿಗೆ ಅಪ್ಪ ಮಾರೆ ಬಯ್ಯಲ ಅವನತ್ತಂದು ಅಂದು ಶೇ ನೆಟ್ ಒಟ್ಟೆ ಪೋಪುಣ ತೂರ ಪೋಪುಣ ತುಲ ರೇಂಜ್ ಅಲ್ಲ ಸಿಕ್ಕುಂಡ ಇರೋದು ಕಾಲ ಇಜ್ಜಿ ಮಾರೆ ನೆಟ್ವರ್ಕ್ ರೇಂಜ್ ಇಜ್ಜಿಯಾ ಗೈಸ್ ಇತ್ತೆ ಬಯ್ಯ ಅವನತ್ನ ಕತ್ತಲೆ ಆಪನೆ ದುಂಬೆ ಇಂಗ್ಲೆ ಪೋಡ ಅಂದು ಮೇಕೆ ಉಳ್ಳೇರು ಗೊತ್ತಿಜ್ಜಿ ಏ ಸಾದಿ ತಿಕ್ಕನ ಮಾರೆ ಪನ್ನೆರ ಒಲ್ಲ ಗುಂಡಿ ಬರುತ್ತೆ ಸೌಂಡ್ ತೊಂತು ತೊಂತು ಏ ದಾದೆ ಪಂಜಿ ಅಂಚೆ ಬಿನಿ ಅದಕ್ಕೆ ಬಯ್ಯಲ್ಲ ಅಂಡಿ ಮಾರೆ ಸೂರ್ಯನ ಬೈಕಿದೆ ಬಯ್ಯ ಓಡೆ ಬತ್ತಿದ್ದೆ ಸನಿಕ್ ಬತ್ತು ಬುದ್ಧ ಮಾಡ ಸಾ ಓಡಿತ್ತು ನಂದು ಬೇಲೆ ಏ ನಮ್ಮ ಕತ್ತಲೆ ಆಪನೆ ದುಂಬು ಪೋಡಿಯಾ ಇಲ್ಲಾಗೆ ಅಂದ್ರೆ ಕೊಂಚ ಪೋಪುನೆ ತುಳುವಾಡೆ ಮುಟ್ಟ ಪೂದು ಸಾದಿ ಇಲ್ಲ ಅನ್ಕುದಲ್ಲ ಯಾಮೂಲಂತೋಡ ಈ ಉಂಟು ನೀತಿಲ ಉಂತುಲೆ ಯಾನ್ ಪೂತು ಬರಡ ಬರ್ತೀನಿ ನಾನು ಯಾನ್ ಲೋರಿ ಪೂತು ತೂದು ಬರಡ ಯಾಂ ಪೋಡ ಈ ಬೋರ್ಚಿ ಈ ಬೋಡೆ ಈ ಉಂಟು ನಮ್ಮ ಉಂಟು ಅಪ್ಪ ಯಾನುಂಟು ಬೆಂಬಲ ನಟ್ಟಿಗೆ ಈ ಪೋತಾರ ಯಾನ್ ಪೋತು ಬರಡ ಜಾಗ್ರತೆ ಅಂದ ಯಾನ್ ಪನ್ಪೆ ಲೆಪ್ಪು ಬೇಕವಲ್ಲ? ಲೆಪ್ಪು ಬೇಗ ನಿಂಜೆ ದೂರ ಪೋರ್ಚಿ ಲೆಪ್ಪು ಬೆ ನಿಂಜೆ ದೂರ ಅಂಚು ಪೋರ್ಚಿ ದಿಂಜ ದೂರ ಪೋರ್ಚಿ ಸಾದಿ ತತ್ತಂಡ ಬುಕ ಬಂಗವು ಇಲ್ಲ ಬಿನಿದು ಆಯ್ನ ಅದು ಬೇಕಲ್ಲ ಯಾಲ ಯಾನ್ ಬತ್ತ ನಂಬಲ್ ಬತ್ತಿಯವಲ್ಲ ಅಂದು ಈ ಉಂಟು ನಿಕ್ಲು ಉಂಟು ಯಾನ್ ಲೆಪ್ಪು ಬೆ ಲೆಪ್ಪು ನಾ ಬಲೆ ಗೈಸ ಇವರಿ ಜಾಗ ಎಂಗ್ಲಿ ಸಾದಿ ತಿಕ್ಕುನಂತ ಓನುಲ್ಲೆ ಭಾರಿ ಪೋಡಿಗಡುಲ್ಲ ಮತ್ತೆ ದಾಯ್ದ ಮನ್ಪುನೆ ನೋತಿದ್ದಿ ಇತ್ತೆ ನಮ್ಮ ಸ್ವಲ್ಪ ಆಯ್ ಊಟೆ ಪೂ ಅಯ್ಯವರಿ ಸಾದಿ ನಾಡ ನರಪೆ ಭೋಜನ ಓಯ್ ಕೂ ಊರ್ಲೆಯಾ ಏ ಅಲ್ಲಿ ಲೆಪ್ಪುನೆ ಮಾಡ ಓಯ್ ಓ ಓಯ್ ಕೂ ಜಾಗ್ರತೆ ಈ ಪೋರ್ಚೆ ಉಂತ್ಯ ಬುಕ್ ಏರ್ ಮಾರೆ ಓರಿ ಅಲ್ಲು ಕೀಂಡು ಲೆಪ್ಪುನೆ ಏನು ಯಾನ್ ಪೋತ ಯಾಲ ಅಶ್ವಿನಿ ಓ ಅಶ್ವಿನಿ ಅಶ್ವಿನಿ ಕ್ಯಾಮರಾನ ಏನ ಅಲ್ಪ ಬೀಚ್. ಅದನ್ನು ಹೋಯ್ ಅಂಚಿಗೆ ಹೋಯ್ ನಾನು ಬತ್ತ ನೆಂಚಿಗೆ. ಚಾ ಬುಡ್ಡಿಯರ್ ಬಲ್ಲಿಟ್ಟು ಮಾರೆ ಕತ್ತಲ್ಲ ಏನತ್ತೆ. ಕತ್ತಲ್ಲ ನಾನು ತೋಜುಳ್ಳಿದ್ದಿ ಮಾರೆ. ಛೆ, ಮೊಬೈಲ್ ಲೈಟ್ ಅಲ್ಲ. ನಿನ್ನ ಲೈಟ್ ಬರ್ತಲ್ಲ ತಿಕ್ಕ, ನಿನ್ನ ಮೊಬೈಲ್ ಇಂಚು ನೋಡು ಚಾನ್ ಲೈಟ್. ಈ ದುಂಬುದು ഞാൻ ಎತ್ತ ಲೈಟ್ വേണം. ನಾನು ಮಾರೆ. ಈ ಬಯ್ಯ ಬಯ್ಯನು ಕತ್ತಲನ್ನು ತೋಜಿ ಮಾರೆ ನಾನು. ಬೋರ್ಸ್ಕೊಂಡು ಈಗ ಇದು ಇಂದುವೇ ಬರ್ತಾನೆ. ನಾವು ಲಾಗ್ ಮಾಡ್ತಾರೆ, ಇದು ಅಪ್ಪನ ಬೇರೆ ಬರ್ತೀವಿ ಅಶ್ವಿನಿ. ಓ ಅಮ್ಮಿ. ನೆಟ್ಟ ಹೋಯ್ತೇನೆ ನಾಡುನೆ. ಅಲ್ಲ. ನಾವು ಒಯ್ಟೆ ಬತ್ತದ ಅನ್ಲ ಗೊತ್ತಾಪುಜಿ ನೆಟ್. ಇದು ಆ ಕಡೆ ಬರ್ತಾನೆ ನಾಡಿಗೆ. ಮೂಲೆ ಆತಿತ್ತು. ಈ ಕಡೆ ಯಾನು ಮೂಲೆ. ಅಂದ ಈ ಮೂಲೆ ಎತ್ತನೆ ಛೇ. ದಾಯ್ತನ ಉಂಡಿಯ ಈ ಕಾರ್ಡ್ ನಿಜವಾದ ಅದು. ಓಡಿತ್ತನ ಓಡಿತ್ತುಂಡ ಈ ಕತ್ತಲೆ ಬರ್ನ ಅಯ್ಯೋಟು. ಅದು ಹಿಂಗೆ ದೂರ. ഞാൻ ಪಂಡೆ ಬಯ್ಯ ತೊಲೆ ಬಯ್ಯ ತೊಲೆ ಪಿದಾರ್ಕನ್ ಪಂಡೆ ಅನೆ ಕರಿ. ಅನ್ನೆ ನಮ್ಗೆ ಪೋಟಲಿ ಈ ಪಂಡ್ಲೆಕ್ಕನೆ ಪೋತಲಿ ಮಾರೆ ದಾಯ್ತನ మన ಕೆಡಗ್ಗ ಉಂಡು. ನಂಗೆ ಗೊತ್ತಿದ್ದ ಮಾರೆ ಈ ಕಾರ್ಡ್ ದಾಚ ನೀನು ನೇಲೆ ಕಾರ್ಡ್ ಅದೇ ಅಂದು ಸಿಕ್. ಊರೇನು ಹೋಗ್ತೀನಿ. ಮರಕ್ಲೇನು ಪೂರ ತೂನೇ ಬೋಡಿಗೆ. ಗಂಟೆ ತಂಡು ತುಲ ಗಂಟೆ ತುಲ ಮುಚ್ಚು ಬೋರ್ತಾನೆ ಮಾರ ಈ ಕತ್ತಲೆಗೆ ಅಂಡ್ ಜೀವಮಾನ ಉಂಟು ಇಂಚಿನ ಪರಿಸ್ಥಿತಿ ಆಂತಿಗೆ ಊರ್ತಿ ಮಾರ. ಏರೇ ಗೊತ್ತಿತ್ತು ನಿಂಜಾಪನ. ನಮ್ಮ ಕೋಲನ್ನು ಬೇಕು ಇಂಚು ಬೋರ್ತಾನೆ ಮಾರ ಆಯ ಪಂಡೆ ಮಾಡಿದ ಏರು ಸುಜ್ಜಿತ್ ಪಂಡೆ. ಪೇಂಟೆಗೆ ಪೋತದೆ ಇಂದು ಬೋಡಿತ್ತು ಲಾಗ್ ಅವು ಒಂದು ಒಂದು ಈ ಕಾರ್ಡ್ಗೆ ಬರ್ತಾನೆ ಬೇಲೆ. ಅಲ್ಲ, ನಮ್ಮ ಫೋನ್ಲ ಪೋಪುಜತ್ತ. ನೋಡಿ ಆಯ್ತು ರೇಂಜ್ ಇಜ್ಜಿ. ರೇಂಜ್ ದಿಕ್ಕೊಂಡಿಜ್ಜತ್ತ ನಮ್ಮ ಒಂಚೂಲನ ಪೋಯ ಮತ್ತು ಮೂರು ಕುಳ್ಳುಡತ್ತೆ ಇಚ್ಚದ ನಮ್ಮನೆ. ಮತ್ತೆ ಬೊಲ್ಪ ಅವಡತ್ತೆ ನಮ್ಮ ಪೋಡ್ ನಂದು ಜಿನ ಪಾಲಿ. ಇಲ್ಲಾಡೆಲ್ಲ ಕಾಲ ಇಲ್ಲಾಡೆಲ್ಲ ಕಾಲ ಅಂತ ಪನಲಿ ಗಂಡ ಇರ್ತಾನೆ. ಇಲ್ಲ ಕಾಲ್ ಮಾಡ್ತಿರಲ್ಲ ನಮ್ಮ ಸ್ವಿಚ್ ಆಫ್ ಉಂದೇ ಬರ್ತಾನೆ. ಸ್ವಿಚ್ ಆಫ್ ಇದು ಅಕಡೆ ದಾದ ಬಂತು ಇಂಕಿತ್ತ ಮಂಡೆ ಹೆಚ್ಚ ಅವನುಂಡು ಇಜ್ಜಿ. ಮಂಡೆ ಹೆಚ್ಚ ಮಂಡೆ ಹೆಚ್ಚ ನಿಂಗೆ ಗೊತ್ತಾಯ್ತಾನೆ. ఇక్కడ ಬಜ್ತಿಲೆ ಕಂಡು. ತೂಕಣ ಛೆ, ಒಂಜಿ ಮಲ್ಲ ಲೈಟ್ ಆನ್ಲ ಬತ್ತೊಂದು. ಲೈಟ್ಲ ಇಜ್ಜಂತ ಮಾರೆ ಏನು ಅಸೇನೆ. ಎಲ್ಲಾರ ಉಂಟು. ಅಸೇನೆ. ಕೊಳ್ಪಾಚಿ ಪಕ್ಕಡೆ ನನ್ನ ಕತ್ತಲೆಗೆ. ఏ ಹುಡುಗಿ ಅವನು ಮಾರೆ ಸ್ವಾಮಿ. ಒಂಜಿ ಸಾದಿ ಸ್ವಲ್ಪ ಇರಲಿ. ಈ ಬೋಲಂತೆ ನೆಟ್ಟೆಂಚ ಪೋಯಿನಿ ಈ ಕಡೆ ಕಾಟ ತಿಕ್ಕಿನ ಕಂಚಿಗೆ ರೋಡ್ ಉಂಟು. ನೆಟ್ಟೆನೆ ಪೋಡುತ್ತೆ. ದಾತನ ರೋಡ್ ಮೀನಿಂದ ಅಲ್ಲ ಸಾಧ್ಯ. ರೋಡ್ ಒಂಜಿ ಈ ದೂರ ಸಪುರ ಪೋತುನೆ. ಯಾನ್ ಅಂಚಿಗೆ ಪೋಯಿನೆ ನಾಟೊಂದೇ ಪೋಯಿನೆ. ಬೊಕ ಇಂಚಿ ಬನ್ನ ಕಡೆ ಪೋತ ಮಾರೆ ಇತ್ತೆ. ಅಂದ್ರೆ ಎಂಕ ಅಂಚೆ ಬರಿಯರ ಆಪುಂಡ ಇಂಕ ಸಾದಿ ತಿಕ್ಕೊರ್ಚಿ ಅಂಚೆತ್ತು ಬರಿಯರ ನಾನು ಲೆತ್ತೆ ಸುಮಾರು ಲೆತ್ತೆ ನಿಕ್ಲಿಕ್ಕೆ ಎಂತ ಜನ. ಯಾನ ಊರಿ ಅಂಚಿ ಏರ್ನಲ ಬೊಬ್ಬೆಗೆ ಮುಲಿ ಇರಿಂಚಿ ಮಾತ್ರ ಬುಲ್ಪುನಿಗೆ ಉಂಡು ಅಂಚೆ ಇಂಚೆ ಪತ್ತಿ ಇಲ್ಲ ಇಂಚೆ ಇಂಗುಲ. ಮಲ್ಲ ಬಂಗಾನು ಮಾರೆ. ನಿಮ್ಮಲ್ಲಿ ಆಯ್ತು ಊರಿ ಮಾರೆ. ಕಾಡು ತುಳು ಇಂಚ ಉಂಡು ಸಿಕ್. ಒಂಜಿ ಇಲ್ಲ ಅಲ್ಲ ತಿಕ್ಕುದು ಮಾರೆ ಇಲ್ಲ ಅಲ್ಲ ಕೇಂದ್ರಲ್ಲಿ ಅತನ ಇಲ್ಲ ಅಲ್ಲ ಪೋದು ಉಂತುದಲ್ಲ ಮಾರೆ ಏರ್ನಲ ಈ ಕಾಡು. ನೆಟ್ಟಿನೇ ಬರ್ತನೆ. ಅಂದ್ರೆ ನೆಟ್ ಎಂತ? ನೆಟ್ ಇಂಚ ಬರ್ತದೆ. ಹ್ಮ್. ತೋಜ್ಜಿ ಅವು ಅಕಡೆ ತೋಜಿ ಉಂಟು ಅಂಚಿರ್ದು. ಹ್ಮ್. ಈ ಕಡೆ ಚಂದ್ರನ ಬೊಲ್ಪ ಅನ್ಸುತ್ತೆ ಮುಂದೆ ತೋಜ್ಜಿ. ನಮ್ಮ ಆಯ್ತಾನ ಮೂಳೆ ಫುಲ್ ಉಣ್ಣ ಇದನ್ನ. ಆನಂದ ಆಯ್ತಾನ. ಅಂದ ಆಳಿಂದ ಆಯ್ತಾನ ಓಡಿಂದ ನಾಡು ಈ ಕತ್ತಲೆಗೆ ನಮ್ಮ ಓಡಿಂದ ನಾಡನು. ಇನ್ನು ಮಲ್ಲ ಕಷ್ಟದ ಪರಿಸ್ಥಿತಿ ಅಂದತ್ತ. ತೂಕಣ ನಮ್ಮ ಅವೇ ರೋಡ್ ಪೋಯ ಅಲ್ಲಿ ಪೋಯಿನ ಪೋಯಿ. ಅನ್ನ ಕರಪ್ಪ. ನಮ್ಮ ನಮ್ಮ ಎರಡು ಜನ ಸಹಿತ. ಅಂಚೆ ಬಂದ ಅಂಚೆ. ಬುಕ್ಕ ಆಯ್ತಾ ಅನ್ಪುನೆ ಆಳಿಂದ ಬುಡ್ತಿನ ಪಾರಪ್ಪ ಅದು ನಮ್ಮಣ್ಣ ಓಡಿ ಹೋಗ್ನಿ. ಅಲ್ಲಿ ಇಪ್ಪದ ಹೆಚ್ಚಿನ ಸೋಲ ಅಲ್ಲ ಸಾದಿ ತತ್ತು ತುಂತುದು ಅದು ಅದಿಕ್ಕಿರಲೇ ಇದು. ಲೆಕ್ಕರ ಬೋಡಿಗೆ ಹಾಕು ಜಸ್ಟ್ ಅದು. ಎಂಕಲ ಅಂಚನ ಇಂಕ್ ಮೂಲು ಓಲೆ ಹೋಗುನಿಂದ ಇಂಕಿ ಒತ್ತ ನಿಜಂడి ಈ ಕಾಲ್ಡ್ ಗೊತ್ತು ನೀ ಕತ್ತ ಬೈಕ್ ಬೈಕ್ ಸೌಂಡ್ ಏನೊಂದು ಈ ಪೇಂಟ್ ಬೈಕ್ ಇಪ್ಪುಡಿ. ಹೋಗ್ತೀವಿ. ಪೇಂಟ್ ಪೇಂಟ್. ಅವ ಎರ ಉಳ್ಳೇರು ಚುಕನ್. ಒಂಚಿರ್ದು. ಆಂಡ ಪಾತೆರೊಂದಿಲ್ಲ ಅಪ್ಪ ಅಶ್ವಿನಿ ಇಲ್ಲ ನಂಗಲ್ಪ. ಒಂಚಿರ್ದು ಇಂಚ. ಅಂಚಿದ ಆ ಸೈಡ್ ಇದ್ದೀನಿ ಪಾಂಚ್. ಇಟ್ಟು ಹೋಗು ಹೋಯ್. ಈ ಕಷ್ಟದ ಇರ್ತದೆ ಚಿಕನ್ ಜನಿಗೆ. ನರಮನಿ ಅತ್ತದಾಯ್ತು ಬಾಪೆ ಆದಿಪ್ಪನ. ಅದೊಂದು ಪ್ರಾಣಿಲು ಬೆನ್ನಿ ಅದಕ್ಕೆಲ್ಲ. ಅದ. ಈ ಕಾಡ್ಡಿ ಏರ್ ನರಮನಿ. ಅಂದು ಈಗ ಬೈಕ್. ಅಲ್ಲ, ಈ ಕತ್ತಲೆಗೆ. ಮನೆ ಕೊಟ್ಟು ಅಂತಾರೆ. ಗುಡ್ ಮ್ಯಾನ್. ಇನ್ನು ಬತ್ತನಾಡೆಗೆ ಎತ್ತುಂಡಿಯ ಓಡಿ ಪೋಂಡ್ಲ ಚೆಕ್. ಸಾಧಿಜ್ಜಿ ಅಂಚಿಗೆ ಸಾಧಿಜ್ಜಿ ಮಲ್ಲ ಅಂಡಮಾನ್ ಪರ್ವತ. ನೀ ಎತ್ತನಾಡಿಗೆ ಎತ್ತುನ ಒಯ್ಟೆ ಪೋಂಡ್ಲ ಇಂದ ಈ ಜಾಗೆ ತಿಕ್ಕುನೆ ಕಡ್ದು. ಯಾನ್ ಇತ್ತೆದ ಬೂರೊಂದು ಇತ್ತಿನ ನಮ್ಮ ಮೂಲೆ ಕುಳ್ಳುಗನ. ಬೊಲ್ಪಾವಡ ಆತಿ ನಮ್ಮ.